ಇತೆಯನ 1 kg ಚಿಕನ್ ದೆತ್ತೊಂದೆ ನೆತ್ತ ಸ್ಪೈಸಿ ಚಿಕನ್ ಮನ್ಪುಗ ಈ ಕೋಲ್ಡ್ ಸೀಸನ್ಗೆ ಮಸ್ತ್ ಎಡ್ಡಾಪುಂಡು ತುಲೆ ಎಂಚ ಮನ್ಪುವೆ ಅಂದ್ರೆ ಮಸ್ತ್ ಟೇಸ್ಟ್ ಅದು ಮಸ್ತ್ ಈಸಿ ಅದು 5 minutes ಒಂಜಿ ಪೂರಾ ಇತ್ತಂಡ 15 minutes ರೆಡಿ ಆಪುನಂಚಿನ ರೆಸಿಪಿ ತುಲೆ ಸಪೋರ್ಟ್ ಮನ್ಪುಲೆ ಇತ್ತೆ ತವಾ ಬೆಚ್ಚನಗ ಒಂಜಿ 2 ಸ್ಪೂನ್ ದಾತ ಆಯಿಲ್ ಪಡ್ಗ ಆಯಿಲ್ ಬೆಚ್ಚವಡೆ ಆಯಿಲ್ ಬೆಚ್ಚನಗ ಇಲ್ಲೆಲ್ಲ ಚಾಪ್ ಮಂದಿನ ರೆಡ್ ನೀರುಳ್ಳಿ ಪಾಡೊಂದುಲ್ಲೆ ಆನಿಯನ್ ಇದು ಶೋಕುಡು ಕೆಂಪದು ಫ್ರೈ ಆವಡು ನೆಕ್ 1 ಸ್ಪೂನ್ ದಾತ ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ ಒಂದು ರೆಡ್ ಗ್ರೀನ್ ಚಿಲ್ಲಿ ಕಾಯಿ ಮಿಂಚಿ ರೆಡ್ ಎಳ್ಳೆಲ್ಲ ತುಂಡು ಮಂತಿನ ಇದೆ ಕರ್ಬೇವು ಚೂರು ಕರ್ಬೇವು ಪಡ್ಗ ಇತ್ತೆ ಒಂಜಿ ಟೊಮೆಟೊ ಇಲ್ಲೇ ಕಟ್ ಮಂತಿನ ಇತ್ತೆ ನೆಕ್ ಒಂಜಿ 1/4 ಸ್ಪೂನ್ ದಾತ ಟರ್ಮರಿಕ್ ಅರಶಿನ ಪೌಡರ್ ಬೊಕ 1 ಸ್ಪೂನ್ ದಾತ ಜೀರಿಗೆ ಪೌಡರ್ ನೆಟ್ 1 ಸ್ಪೂನು 1 ಸ್ಪೂನ್ ದಾತ ಧನಿಯಾ ಪೌಡರ್ ಬೊಕ ಖಾರ ಎತ್ಬೋದು ತೂ ಒಂದು ಖಾರ ಪುಡಿ ಪಡ್ಗ ಚಿಲ್ಲಿ ಪೌಡರ್ ಶೋ ಕೊಡ್ ಮಿಕ್ಸ್ ಮನ್ಪುಗ ಒಂಜಿ ಸ್ಪೂನ್ ಗರಂ ಮಸಾಲ ಪಡ್ಗ ಶೋ ಕೂಡ ಫ್ರೈ ಮನ್ಪುಗ ಬೊಕ ಚಿಕನ್ ಪಡ್ಗ ಬೋನ್ ಇತ್ತಿನ ಚಿಕನ್ ಮಿಕ್ಸ್ ಉಂಡು ಬೋನ್ಲ ಉಂಡು ಪೀಸಸ್ ತಂದು ಶೋಕುಡ್ ಮಿಕ್ಸ್ ಮನ್ಪುಗ ಇದೊಂಜಿ 10 minutes ಶೋಕುಡ್ ಬೇಯೋಡು ನೆಕ್ ಉಪ್ಪು ಪಡ್ಗ ನಾನೊಂದು 10 minutes ಲಿಡ್ ಮುಚ್ಚಿದ ಬೇಪಗ
ತುಲೆ ಕ್ಲೀನ್ ಆದ ಬೇಯ್ದೆಂಡು ಚಿಕನ್ ಒಂದು 15 ಮಿನಿಟ್ಸ್ ಇಂಚನೆ ಬೇಯ್ಪೋಡು. ನೆಕ್ 1 ಸ್ಪೂನ್ ಕೆಚಪ್ ಪೌಡ್ರು, ಟೊಮೆಟೊ ಕೆಚಪ್ 1 ಸ್ಪೂನ್ ಯಾರು ಶೋಕುಡು ಮಿಕ್ಸ್ ಮಲ್ಪುಗ. ನೆಕ್ ಒಂಜಿ ಕಟ್ ಮಂತಿನ ಬ್ಯಾಡಿಗೆ ಮುಂಚಿಪಾಡ್ದೆ ಒಂಜಿ 1 ಸ್ಪೂನ್ ತುಪ್ಪ ಪಾಡ್ಗ ಶೋಕುಡು ಫ್ರೈ ಮಾಡ್ಗ. ಚೂರು ಕರಿಬೇವು, ಇದೆ ಚಿಕನ್ ಮಿತ್ತು ಪಾಡ್ಗ. ತುಲೆ ಸ್ಪೈಸ್ అయిన ಕರಕಾರವೈನ ಮಸ್ತ್ ಈಸಿ ಮಸ್ತ್ ಬೇಗ ಆಪುನ ಕ್ವಿಕ್ ಆಪುನಂಚಿನ ರೆಸಿಪಿ. ತುಲೆ ರೆಡಿ ಆಂಡ್ ನಾನು ಸರ್ವ್ ಮನ್ಪೆ. ಇದೆ ಸರ್ವ್ ಮನ್ಪುಗ. ತುಲೆ ಮಸ್ತ್ ಟೇಸ್ಟಿ ಆದ ಎಮ್ಮೆ ಆದುಂಡು. ಈ ಕೋಲ್ಡ್ ಸೀಸನ್ಗೆ ಸ್ಪೈಸಿ ಚಿಕನ್ ಮಂತದೆ. ಫ್ರೆಂಡ್ಸ್ ನಿಕ್ಲೆಗ್ ಈ ವಿಡಿಯೋ ಇಷ್ಟನ ಒಂಜಿ ಲೈಕ್ ಬೊಕ ಸಬ್ಸ್ಕ್ರೈಬ್ ಆಯರ ಮರಪೊಚ್ಚಿ. ಎಡ್ಡ ರೆಸಿಪಿ ದೊಟ್ಟಿಗೆ ನಾನು ಪಿರ ಬರ್ತೆ. ಬಾಯ್.